ಕಟ್ಟೆಮಾರದ ದೈವ ಮಂತ್ರ ದೇವತೆ ಪಂಡದ ಮಾತೆರ್ಲ ತೆರಿಯೊಂಬಿಲೆಕ್ಕ ಐದು ಭಕ್ತಿರ ಪೂಜೆ ಮಾಡ್ತೊಂದಿಪ್ಪು ಎಕ್ಕೊಂಜಿ ಪೊಂಜದ ಗುಡಿ ಒಂಜಿ ಪುಣ್ಯದ ಗುಡಿ ಬಚ್ಚಿ ಆಯನ ಸರಿ ಮಲ್ಪುಂಡ ಆಯ ಮಲ್ತಿನ ತಪ್ಪುಗು ಆ ದೈವನೇ ಆಯನ ಮಾಪು ಕೊಡುವ ದಾದ ಅನುಕೂಲ ತಡಪುಜಿ ನಂಜಿ ನರವಣೆಗೆ ಬೋಡು ನಂಜಿ ಅವ್ ಮಿಕಾಮೆ ಇಲ್ಲಂದ ಗುಣಪಣ ಹಾಕ್ಬಿಡು ಅತ್ ನಾಲ್ಕು ಈನ ಮನೆ ಕಿಂಬುಜಿ ಮಾರ ಆಯ್ತಲ್ಲ ಅನುಭವ ಉಂಟು. ಅಂತ ಪುಣ್ಯದ ದುಡ್ಡಿಗೆ ತಿನ್ನ ಸುಖ ಆ ಜಾತಿ ಇದಲ್ಲ ಅಂಡ್ ಉಪಾಯ ಉಪಾಯ ಈ ನಮ್ಮ ಉಳ್ಕೆದಾಡಲ್ಲ ಮುಂಚಿನ ಕಟ್ಟಿನ ಎನ್ನ ಬಂಗೆ ಎಕ್ಕು ಗೊತ್ತು ಕಿರುಮುನೆ ಕಿರುಮುರಕ್ಕೆ ಪಕ್ಕ ಮುಂಚಿದ ಕಟ್ಟಿ ಐದು ಒಂಜಿ ಬೊಟ್ಟು ಈಸ ಹೊರಡೆ ಹೋಗುತ್ತೇನೆ ದಾರಿ ಸಹೋದರ ಒಂದು ಅರಮನೆ ಹೆಚ್ಚಿಗೆ ನಂಜಿಗಾರವನಿ ಬೊಕ್ಕರಿಯನ್ನು ನುಪ್ಪುದೇ ಪರ ನಿಜ ನಂಜಿ ಆಂಡ್ ಕಿರುಮುನೆ ನಂಜ ಇಂದು ಸ್ವಂತ ಬುದ್ಧಿದತ್ತು ಅರೆತ್ತು ಕೊರ್ಪುನಕ್ಕೆ ಮಸ್ತ್ ಕೊರ್ಪೆ ಅಂದ ಅರೆತ್ತುಕೊಳ್ಳಿ ಪಂಡಿನ ನೋಡಿದ್ದಾನೆ ಬರ್ತದಾನೆ ನಿನ್ನ ಪರಿಸ್ಥಿತಿ ಇಂಚ ಆದಮ ಇಂಚೋಡು ಗೊತ್ತುಂಡ ಗೊತ್ತುಂಡ ಆ ಜಾಗಕ್ಕೆ ಊರಿಗೆ ಕಿರುಬು ಕಿರುಬುದು ಓಡಿ ಬಂದು ಬಂದು ಅನ್ನೋದು ಬಂಜದ ಗುರಿ ಟೀಚರ್ ಈ ಮಾತುಂಡು ಕಿರುಬು ಕಿರುಬು ವಂಚನೆ ನಂಜಿದ ನೀರು ಅಪ್ಪ ಎನ್ನ ಬಂಜಿಗೆ ಪೆಟ್ಟು ಮಾಡಿ ಎನ್ನ ಬಂಜಿ ಮುರಿಲಕ್ಕ ಅಂದ ಎನ್ನ ಇಜ್ಜಿ ಮೇಯ್ ಉಳಿಲ್ಲ ಇಲ್ಲಿ ಬರ್ಕಿச்சಂದ್ರೆ ಕಾವಡು ನಿನ್ಗೆ ಯಾನು ತರ್ಮೋಡಿತ್ತದೆ ಎಂಕ್ ಕೊಚ್ಚಾಯ ಅಪವಾದ ಮತ ಮಾಡಿ ಮಂತಿ ಕರ್ಮೋನ ಅರ್ಥೋಡ್ಚ ಅಂದ ಆ ಬೊಕ್ಕೋಯ್ ಪಂಪೇರ್ ಬಂದು ನಮ್ಮ ಮನೆಯ ಬಂದು ನನಗೆ ಅದು ಆಲೋಚನೆ ಮಾಡ್ತದೆ ಹಂಗೆ ಅಡಿಗೆ ಗುಟ್ಟು ಗುಡ್ಡು ಇಲ್ಲು ಬೊತ್ತುನ ಬೊತ್ತುನಗ ಐಕು ಬೊಕ್ಕಲ ಬೊತ್ತು ಸೂ ಕೊರ್ಪುನತ್ತು ಐನಿ ತೆಕ್ಕಾಡು ತೂ ತಾನೆ ತೆಕ್ಕ ಇತ್ತೆ ಇತ್ತನಾನೆ ಬಿಡು ಇರ್ಬೋದು ಅನ್ನ ನಲ್ಲ ಇಪ್ಪಡ ಅಂಚನೆ ಅಂದ ಅರ್ಥ ಕೊರ್ಬೇಕು ಯಾರು ಪಂಡಿತ್ಯದಲ್ಲ ಅತ್ತೆ ಹಾ ಇತ್ತೆಲ್ಲ ತಪ್ಪು ಮಾಡ್ತಾರೆ ಬಂದ್ರೆ ಗೊತ್ತಾಗತ್ತ ನಾನು ತುಂಬ ಗಿಂಚಿನ ಮೊಟ್ಟೆನ ಸಾಧಿನ ಮತ್ತುಜಿ ನಾನು ಎಟ್ಟೆ ರೀತಿ ಮಾತಾಡೋಣ ತಗೊಂಡೆ ನಂಜಿ ಕಾಲುಜಿ ಬಂದದ್ದು ಅಪ್ಪ ಮಂತ್ರ ಅಂತಾರೆ ಉದಾಹರಣೆ ದುಂಬೆ ಮಂಡೆ ಕಾಯ್ದಿತ್ತನ ದಾನೆ ಅದು ಈತು ಬರ್ತೇನೆ ಕಿಂಬೆ ಮಾರ ಹಿಂಸೆ ನಿಪ್ಪಲ್ಲ ಎರೆಲ್ಲ ನರೆಲ್ಲ ನರಲ್ಲ ನಾವೆಲ್ಲ ಮತ್ತೆ ಒರಿಯಾಕ ಹಿಂಸೆ ಕೊರ್ನು ನನ್ನ ಐದು ಬೊಕ್ಕುರಿ ಕೊಂಜೆ ಬೊಕ್ಕ ಅನುಭವಿಸೋಡಿ ಆಟ ಮಾರ ಎನ್ನ ಬಾಳ್ಗಿಯೇ ದೇವೇ ಯಾರು? ಕಿರುಬು ಕಿರುಬು ಸಾಯ್ತದ ಮಾರ ಅಂದ? ಬದುಕಾಯ್ತ ನಿನ್ನ ಪುಟಾರ ಬಂದಿದ್ದೀನಿ ಅಲ್ಲಿ ದಿನ ಓಲಾಂಡಲ ಬದುಕ ಒಳನತ್ತು ನಿನ್ನೆ ಇಲ್ಲಡೆ ಬದುಕಲ ಎಟ್ಟು ಸೇವೆ ಸೇವೆ. ಒಳ್ಳೆ ನಿಖಿಲ ಗೆಂಚಿನ ಮಲ್ಪರ ಸೇವೆ ಮಲ್ಪರ ತೀರ್ಣ ಮನಸ್ಸುಂಟ ಇದು ಮಾತ ಮಲ್ಪಲಿ ಬಾರಿ ನಂಜಿಗಳು ನಿಂತೇನೆ ಯಾರಂಜಿ ದೈವನ ಮಾಡತ್ತದ ನಮ್ದೇ ನಾಲ್ಕು ಜನ ಎನ್ನ ಕೈತಲೆ ಬಂದಾಗ ಮೊಕ್ಕಲಿಗೆ ಸತ್ತಿ ಮನಸ್ಸುಂಟ ತೀತೂರು ಬಂದದ್ದು ಏನಾದ್ರು ಮೂರು ಪಡೆದು ಕೀರ್ತಿರುವ ಎಂಕಲು ಗೊತ್ತಲೇ ತಾಂಡ ಮಕ್ಕಳು ಕೂಡ ಗೊತ್ತಾಂಡು ನನ್ನ ನೆನ್ನೆ ನನ್ನ ಬಿದಾಯ ಮಾಡ್ತಾ ಎಂಕಲು ಬಂದು ಕೂಲೆ ಕೈಚಿ ಒಂದು ಪೀರ ಪಲ್ಲೆ ಕೂಡ ಅದಕ್ಕೆ ಕೊಡ್ತೀನಿ ವ್ಯವಸ್ಥೆ ಕೊಟ್ಟು ಮಾಡಿ ಪಲ್ಲತ್ತಿ ಎಡ್ಡೆ ರೀತಿ ನಮ್ಮೊಂದು ದೇವರು ಭಾರಿ ಇದು ಓ ದಾನೆ ಹಾಪುಣ ಆ ದಾನೆ ಹಾಪುಣ ಆಕಾಶ ಐತೆ ತಿತ್ತು ಬಿಡ್ದರು ಭೂಮಿ ನಿಂತು ಬಿಡ್ದು ರಾತ್ರಿ ಪಗಲು ಆತನು ಪಗಲು ರಾತ್ರಿ ಆತನು ಕಾಲ್ ಮಾಡಿ ಅಡ್ಡೆ ಮುಟ್ಟಣ ಮನ ಓಕೆನಾ ಅಡ್ಡೆ ಮುಟ್ಟಣ ಮನ ಆತನಿಗೆ ಸರಿಯಾದ ಫಲ ತಿಕ್ಕೊಂಡು ಬಂದು ದರಂತ ಸಾಕ್ಷಿ ಯಾನು ಆ ಹಣದಿರದಂತ ಇಟ್ಟುಕೊಂಡು ಶಕ್ತಿ ಉಂಟು ಬಂದು ಇರುತ್ತೆ ಮಾತೊಂದು ಮತ್ತೆ ಸಾಪಾಡು ಮತ್ತೆ ಅಂದ್ರೆ ಐದು ಬೊಕ್ಕ ತೂಲೇ ನಮ್ಮ ದಿನೊಂದು ದಿನ ದಿನೊಂದು ದಿನ ದಿನೊಂದು ದಿನ ಕಂಡ ಈ ತುಂಬ ಒಂಜೆಲ್ಲ ಕುರ್ಚಿ ಇತ್ತಂತತ್ತು ಮಾಲ್ಗೆದ ಬಿತ್ತು ಮಾಲ್ಗೆ ಮಾಲ್ಗೆದ ಬಿತ್ತು ಮಾಲ್ಗೆ ಆ ಉಪ್ಪರ್ಗಿದೆ ಇಲ್ಲಿ ಕಟ್ಟದು ಬಾರಿ ಬಂದ ಒಂಜಿ ಜೀವನ ಮಾಡ ಗೊತ್ತದೆ ಪಂಡಿನ ಪಾತ್ರ ಸುಣ್ಣದ ಪೊಟ್ಟು ಪಾಟೆ ಮುಟ್ಟಾಡ ಒಂಜಿ ಸಾಕು ಗೊತ್ತುಂಡೆ ಅಂಚದನ್ನ ವಿಚಾರ ಮಾತಾಡಲು ಗೊತ್ತಾದ ಮಾತಾಡ ಮಾಡ್ತೇನೆ ರಾತ್ರಿ ಹಾಕಿದ್ರೆ ಮನವೇನು ಪಡಿಗೆ ಆ ಪುರುಷೋತ್ತ ಮೀನು ಮಾಡ್ಪೆ ಉಳ್ಳೇರಿ ಆನಂದ್ ಎಲ್ಲ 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 ಪುರುಷೋತ್ತ ಎಲ್ಲ ಪುರುಷೋತ್ತ ಎಲ್ಲ ಪುಲಿನ ಮತ್ತೆ ಪುಲಿನ ಮತ್ತೆ ಅವನು ಅಡಿಮೆ ತುಂಬಿರ ಪಟ್ಟ ಪುರುಷೋತ್ತ ವಿಷಯ ಸಾಯ್ತ ಆಚರಣೆ ಆಚರಣೆ ಎಲ್ಲ ಸೈತ್ಯ ಸೈತ್ಯನ ಒಂದು ಬರೀತಿಲ್ಲ ಅಂತ ನೆಟ್ಟ ಕಡಪ್ಪುನ ಅಭ್ಯಾಸ ಉಂಟು ಏನೇ ಕಡಪ್ಪುನ ಏ ನರಮನ ಗತ್ತು ನರಮನ ಕಸಿ ಮಂಡೆ ಚಂದ್ರ ಮಂಡೆ ಕಡಪ್ಪುಗೆ ಹಂಗೇರ ದುಂಬಿಚಾಣ ದುಂಬಿಚಾಣ ಇದ್ದೇರ ತಿರ್ಗಾದು ಬಿಡ್ತಾರೆ ತಿರ್ಗಾದು ಬಿಡ್ತಾರೆ ಹಂಗೆ ಇತ್ತೆ ನಿಕ್ಕು ತೊಂದರೆ ಆಯ್ತಲ್ಲ ಕಾಲು ಕಾಲು ಬಂದಿದೆ ನನಗೆ ಈ ಸೀದ ಅವರ ಕಾಂತು ನಡೆಪು ಅದು ಪಂಡಿಲೆ ಕಾಪು ಅಲ್ಲ ಈರಿನ ಪುದಾರ ಆರ್ನ ಬಾಯಿ ಏನು ಈರು ಬಂಧನ ಮಾಡ್ತಾರೆ ಬಂಧನ ಮಾಡ್ತಾರೆ ತಡೆ ಕಟ್ಟಿ ತಡೆ ಅತ್ತಿ ತಡೆ ಕಟ್ಟಿ ತಡೆ ಕಟ್ಟು ಬಂಧನ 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 ಪೂರ ಬಂಧನ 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 ಈ ತಗಡ ಬಂಧನ ಅದಿರೇ ತಗಡತ தர சமாச்சாரம் இருக்கு ஏத்து வரல மேடம் எத்தனை இருக்கு ஒரு 10 கொல்தான் தாயே கூட வாழ்க்கை வேண்டாம் அஞ்சு அந்த மாதிரி தக்காடு பழைய தக்காடு இல்லையா உருக்கு சீட்டு ಗೊತ್ತು ಉರುಕು ಉರುಕು ಅಂತಾರ ಆಯ್ತು ತಗಡು ಗೊತ್ತು ನನಗೆ ನಾವು ನಿಕ್ಲಿಕ್ಕೆ ಗೊತ್ತು ತಪ್ಪಾಗುದು ಆಯ್ತು ನನಗೆ ತಗಡು ಅವು ಇಂಚಿನ ತಗಡು ಗೊತ್ತು ಈ ಭೂತ ಪ್ರೇತ ಪಿಶಾಚಿ ರಣ ರಕ್ಕಸೆ ಮತ ಇತ್ತದ ಐನ ಮತ ಮಂತ್ರ ಜಪಿತದು ಐನ್ ಪರೆಯದು ಆಯ್ತು ತಿಂಜದು ಆಯ್ತು ಗಿರ್ಕ ಮಾಡಿ ನಿನ್ನ ನಾಡಿ ಅದು ಈರ್ಜದಾಗ ತಗಡಿ ಎಲ್ಲ ಎಲ್ಲ ತಗಡು ಉಂಡು ಅವು ಇತ್ತ ನಾಡ ಮತ ಮುಚ್ಚುತ್ತು ಸುಮಾರು ಬಿತ್ತುಂಡು ಮಗ ಅದು ಏನು ಮಾಸರು பெருநோடி ஓப்பனாலிடே அந்த ಎಲ್ಲ அந்த இனி ಅವ್ರು ಉಪ್ಪರಿಗೆ ದೇಶಗಳ ಹಾಕೊಂಡು ಇರ್ಬೋದು ಅಕ್ಕಿಲ್ ಅಕ್ಕಿಲ್ ಅಲ್ಪ ಕಲೆಕ್ಟ್ ಆಗ್ತಿದ್ದಿಲ್ಲ ಏನು ಖುಷಿ ಉಳಿದು ದುಡ್ಡು ಮನೆ ಗೊತ್ತು ಅದು ಹೆಂಗೆ ಬಂದ ಗೊತ್ತು ನೇರಿಲ್ಲ ಬೇಡ ಈ ತರ ಈ ಮೂರು ನೂಲು ಎಂತ ಗೊತ್ತಿದೆ ಒಟ್ಟಾರೆ ಕಾಂತುಲ್ಯ ಒಟ್ಟಾರೆ ಮಾಡೋಣ ನಾ ಅವರಿಗೆ ಫೋನ್ ಒಂದೇ ತಗಡು ಒಂದಿನ ನೂಲು ಇಂಚಿನ ಮತ್ತೊಂದು ಉರ್ಕು ಚೀಟಿ ಇಂಚಿನ ಇತ್ತು ಗೊತ್ತಲ್ಲ ಮಸ್ತ್ ಕೊಡ್ತಾರೆ ನಾನು ಫೋನ್ ಅರ್ಜೆಂಟ್ ಏನು ಪೋಯ ಮಾಡಿದ್ರೆ ಮಸ್ತ್ ಕೊಡ್ತೇನೆ ಈರ ಪುಟಾಣಿ ಮರ್ತು ಕೊಡ್ತೇನೆ ನಾನು ಕೊಡ್ತೀನಿ ಕೊಡ್ತಲ್ಲ ಈ ಮಾಡೋದು ಮಾಡ್ತೀನಿ ಗೊತ್ತಲ್ಲ ಅಲ್ಲ ಆಡ ಅಲ್ಲೇ ಕಾತು ಕಾತು ಅರುವೆ ಸ್ವಾಮಿ ಕಾಂತೋ ಎಂಕ್ ದಾಲ ನನಗೆ ತೊಂದರೆ ಬರವಲ್ಲ ಎನ್ನ ಪುದರ ಬನ್ನು ಅದು ಒಂಜಿ ಭೂಮಿ ಮುಟ್ಟುತ್ತ ಒಂಜಿ ನಮಸ್ಕಾರ ಮಾಡ್ತದೆ ಅದು ಒಂಜಿ ಮಂಜುಲ್ದ ಪೊಡಿ ಅಥವಾ ಕುಂಕುಮ ಕುರಿ ನೀರು ಮಾಡ್ತದೆ ಸಾಧ್ಯ ಅಲ್ಪ ಬೈಟ್ ಬಿಡು ಬರೋ ಸರಿ ಅಲ್ಲ ಸನ್ನಿ ನೀರ್ದ ವಾರ ನಂತ ಪಿಜ ಬಾಯಿ ಮುಟ್ಟಿ ಒಂದು ಮುಸುಲೆ ಪರವಳಿ ಬಂದು ಗುಂಕು ಬಾಯಿ ಮುಟ್ಟು ಬಾಯಿ ಮುಟ್ಟಿ ಮಾತೆ ರೊಟ್ಟಿ ಮಂದಿ ಗೊತ್ತಾಗತ್ತೆ ನಾನು ಅದೇ ರೊಟ್ಟಿ ಅಂತ ನಾ ಕಾಂತು ಹಾಕಿ ಅಂತ ನೋಡ್ತೀನಿ ನಾನು. ನಾನು ಎಂಚಿನ ಮಣ್ಣು ಗೊತ್ತಿದ್ದೆ ಸರ್ ಇದು ನೀನು ಕಡಪುಡು ಎಂಚಿನ ಒಂದು ಆತನ ಉಂಟು ಬಂದತ್ತ ಎನ್ನ ಬುಧಾರ ಮಣ್ಣು ಎಂದು ಬನ್ನಿ ಇದು ಎನ್ನ ಆಯ್ತಲ್ಲ ಇರಕ್ ಮಂಡೆ ನಾಯ್ಕು ಮಂಡೆ ಜತ್ತ ಐಕೆ ಬಂದ್ಪುಣ ಮಂಡೆ ಇದ್ದತ್ತಕ್ ಎಂಕ್ ಮಂಡೆ ಉಂಡತ್ತ ಅಲ್ಪ ಎನನೆ ತೂಲ ಎನಡನೆ ಪನ್ಪುಣ ಏನಿಲ್ಲ ಸ್ವಾಮಿ ಕಾಂತ ವೈದ್ಯ ನನ ವಾ ತೊಂದರೆ ಇಬ್ಬರ ಬನ್ನಿ ಬಂದದ್ದು ಮಾತ ಇಲ್ಲ ಪರಿಹಾರ ಮಾಡ್ತು ಕೊರ್ಲ ಬಂದದ್ದು ಗುರಿ ನೀರು ಬರ್ತದೆ ಅಲ್ಪ ಮೈ ಕೇಟಿಗೆ ಬಿಡು ಸಾಧ್ಯ ಯಾರು